Halo, sekarang ini pasat content jadi content itu ada benda ini Mother's Day gue ada aja pasat tambah sama padya dedication mana ya? Dada. Ah? Dada. Padya Pan. ನಿನ್ನ ರಾಗಕ್ಕೆ ಎಂದು ಹಾಕಲು ಬೂರ್ಜನೆ ಪನ್ ತುಕ ತೊಂಡೆ ಒಂಚೂರು ಕಪ ಉಂಡು ಅವು ಸರಿ ಅವಳಲ್ಲ ಅಗ್ಗೋಡ ತಿಂತೇನೆ ಸಾಕು ಅಂತ ಓಹೋ ಮೂಲ ವಾಡಿ ಎಟ್ಟಿ ಚಿಲ್ಲಿ ಅಂತ ಅಂಚ ಕಂಟ ತೆತ್ತೋಣ ಸಾ ಬರೋದು ನಮ್ಮೇ ಅಮ್ಮ ಹ್ಯಾಪಿ ಅವ ಕಲ್ಪಪತಿ ನೀನು ಆಪುದೆ ಲೈಕ್